ಮಾತೆರೆಗ್ಲ ಸೊಲ್ಮೆಲು ಯಾನು ನಿಕ್ಲೇನ ಮೋಕೆದ ಪ್ರಿಯಾಂಕ ಸಂತೋಷ್ ಇನಿ ಯಾನು ವ್ಲಾಗ್ ಮಲ್ತೊಂದಿಜ್ಜಿ ಮಿನಿ ವ್ಲಾಗ್ ಮಲ್ತೊಂದುಲೆ ಎಂಕಲಿಗೆ ಒಂಜಿ ಒಂದು ರೆಕಾರ್ಡಿಂಗ್ ಪೋರೆತ್ತಂಡು ಅಂಚ ರೆಕಾರ್ಡಿಂಗ್ ಅವನಗಂದು ಸುಮಾರು ಪೊರ್ತಾಂಡು ಇತ್ತೆ ಗಂಟೆ 4 ಆತಂಡು ಮಧ್ಯಾಹ್ನದ ಗಂಟೆ 4 ಆತಂಡು ಅಂಚ ಓಲ್ ಹೋಟೆಲ್ ಉಂಡು ಬಂದ ಎನ್ನನಗ ಎಂಕಲಿಗೆ ರಪ್ಪ ಪೆರಂಪಳ್ಳಿ ಡುಪ್ಪನಗ ಪೆರಂಪಳ್ಳಿ ಡುಪ್ಪುನಂಚಿನ ಹೋಟೆಲ್ ವಿಶ್ವಾಸ ನೆನಪಾಂಡು ಮುಲ್ಪ ಸಂದೇಶಣ್ಣೆ ಒಣಸುಂಡು ರೆಡಿ ಉಂಡು ಬಲೆ ಅಂದು ಪಂಡೇರು ಆಯ್ತು ಪಕ್ಕ ಬಕೊಂಜಿ ವಿಶೇಷತೆ ದಾದಂದು ಪನ್ನಡ ಮುಲ್ಪದ ಫುಡ್ ಎಂಕಲೆ ಮಸ್ತ್ ಇಷ್ಟ ಆಪುಂಡು ಏನಕ್ಕೆ ಪನ್ನಡ ಮುಲ್ಪ ಓವೇ ತರತ ಟೇಸ್ಟಿಂಗ್ ಪೌಡರ್ ಯೂಸ್ ಮಲ್ಪುಜೇರು ಐತ ಬಗ್ಗೆ ಏನೊಂಜಿ ಕುಡಂಜಿ ವ್ಲಾಗ್ ಮಲ್ಪೇರುಗುಲ್ಲ ಮೊಗಲ ಕಿಚನ್ ಎಂಚೋಂಡು ಮುಲ್ಪ ಅಟಿಲ್ ಪೂರ ಏರ್ ಮಲ್ಪೇರು ಮುಲ್ಪ ಏತು ಜನ ಬೇಲೆಗೆ ತಿವೊಂದೇರು ಅವೇನು ಪೂರ ನನ್ನೊಂಜಿ ವ್ಲಾಗ್ ಉಂಡು ಮತ್ತೊಂದು ಇತ್ತೆ ಜೋರ್ ಬಡ ಒಂದುಂಡು ಒಣಸ್ ಮಲ್ಪಗ ಪೋಯಿ ಇತ್ತೆ ಟೈಮ್ ತುಲೆ ನಾನು ನಲ್ಪ ಆತಂದು ಆಂಡಲ ಅಂಬಾಗಿಲ್ ಡುಪ್ಪುನ ಹೋಟೆಲ್ ವಿಶ್ವಾಸ ಎಂಕಲಿಗೆ ಒಣಸ್ದ ಒಂದು ಅರೇಂಜ್ಮೆಂಟ್ ಮಲ್ತುಕೋರಿ ಸಂದೇಶ ಎಣ್ಣೆ ಮುಲ್ಪ ತೂವಲಿ ಬೇರೆ ಈ ಒಂದು ಹೋಟೆಲ್ದ ದನಿ ತನೇಶ್ ಪಂಡದು ಎಂಕಲಿಗೆ ಏಪಲ ಮೋಕೆಡ್ ಲೆಕ್ಕದ ಒಣಸ್ ಪಾಡುವೇರು ಅಂಚ ಯಾನ್ ಅಂಜಲ್ ಫ್ರೈ ಪಂತೆ ಬೊಕ್ಕ ಮದನ್ ಬಂಗುಡೆ ಫ್ರೈ ಪಂತೇರು ಬೊಕ್ಕ ಕೊಯ್ಯೊಲ್ಲುಂಡಿಗೆ ಮರವೈ ಸುಕ್ಕ ತುಕ್ಕ ಟೇಸ್ಟ್ ಮಲ್ಪಗೆ ಎಂಚಾಪುಣಂಡು ಮೀನ್ದ ಸಾರು ಪಾಡೊಂದೆ ಮೂಲ ಅಂಜಲ್ ಫ್ರೈ ಬೈದನ್ನು ಬೆಚ್ಚ ಮೂಲ ಬಂಗುಡೆ ಫ್ರೈ ಬೈದನ್ನು ಅಂಚನೆ ಮರವಾಯಿ ಕೊಯ್ಯೋಲು ಸುಕ್ಕ ಬೈದಡು ಪೂರ ಟೇಸ್ಟ್ ಮಾಡ್ತದೆ ಎಂಚ ಉಂಡಂದು ಪನ್ಪೆ ಮಗಲು ಒವ್ವೇ ಥರದ ಫುಡ್ ಕಲರ್ ಆವಡು ಟೇಸ್ಟಿಂಗ್ ಪೌಡರ್ ಆವಡು ದಾಲ ಪಾಡುಜೇರು ಅಂಚನೆ ಎಂಕಲ್ ಆಲ್ಮೋಸ್ಟ್ ಇದೆಗೆ ಬರ್ಪ ಬಾರಿ ಟೇಸ್ಟ್ ಉಂಡು ಅಂಜಲ್ ಕೊಯ್ಯಲ್ದ ಮಾಸ ಎಂಚ ಉಂಡುತ್ತಕ ಕೊಯ್ಯಲುಡ್ಲ ಮಾಸ ಉಂಡುತ್ತಲೆ ಅವು ತಾರೈದ ಪೂತೊಟ್ಟಿಗೂ ಕೊಯ್ಯಲ್ದ ಮಾಸ ತಿಂದ್ರೆ ಭಾರಿ ಟೇಸ್ಟ್ ಉಂಡು ನಮ್ಮ ಬಂಗುಡೆ ಟೇಸ್ಟ್ ಮಾತ್ರ ವಿಡಿಯೋಗ್ರಾಫರ್ ತೊಡು ಮಾಡೋದಿಲ್ಲ ಬಂಗುಡೆಲ್ಲ ಟೇಸ್ಟ್ ಉಂಡು ಈಗಲಿಗೆಲ್ಲ ಸಮಯ ಸಂದರ್ಭ ಕೂಡ್ದು ಬರ್ತದೆ ಈ ಒಂಜಿ ಹೋಟೆಲಿಗೆ ಭೇಟಿ ಕೊರಲೆ ಮುಲ್ತ ಫುಡ್ಡನ್ನು ಟೇಸ್ಟ್ ಮಲ್ಪೆ ಅಂತ ಬಂದದ್ದು ಈ ಒಂದು ಬ್ಲಾಗಿನ ನಿಡಿಗೆ ಏನು ಮತ್ತಂದರೆ ಬಾಯ್ ಬಾಯ್.